ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆ ಸ್ವಾಗತ. ಪೆಲಕಾಯ್ದ ಗಟ್ಟಿ ಬಂಡ ಏರೆಗೆ ಇಷ್ಟ ಇಜ್ಜಿ ಪಲ್ಲೆ ಏರ್ಲ ಇಷ್ಟ ಇಜ್ಜಿ ಪನ್ಪುಜೇರಿ ಮಾತೆರೆಗ್ಲ ಪೆಲಕಾಯ್ದ ಗಟ್ಟಿ ಬಂಡ ಇಷ್ಟನೇ ದಯಪಡ ನಮಕ್ ವರ್ಷ ಸೀಸನ್ ಟೈಮ್ ಮಾತ್ರ ನಮ್ಮ ಈ ಪೆಲಕಾಯ್ದ ಗಟ್ಟಿನ ಮಲ್ಪೆರ ಸಾಧ್ಯ ಬೊಕ ಏಪ ಬೋಡು ಅಪ್ಪಗ ನಮಕ್ ಇಷ್ಟ ಉಪ್ಪುನಕ ಪುರ ಮಲ್ತು ತಿಂದ್ರೆ ಸಾಧ್ಯ ಇಜ್ಜಿ ರೆಸಿಪಿನ ಅಂಚ ಇತ್ತೆ ಪೆಲಕಾಯ್ದ ಸೀಸನ್ ಬೇತೆ ಪೆಲಕಾಯಿ ಪರಂದರ ಸ್ಟಾರ್ಟ್ ಆನ್ ಬತ್ತಂದು ಈ ಟೈಮ್ ಉಡು ನಮಕ್ ಪೆಲಕಾಯಿದ ಗಟ್ಟಿ ಮಲ್ತು ತಿಂದನೇ ದಾದನ ಒಂಥರ ಸಮಾಧಾನ ಒಂಜಿ ಕಮ್ಮಿಡೊಂಜಿ 4-5 ಸಲ ಆಡಲ ಹೆಚ್ಚಿನ ಕುಲು ವರ್ಷಡು ಪೆಲಕಾಯಿ ತಿಕ್ಕಂಡ ಇಜ್ಜಿಂಡ ಕೆಲವದಕ್ಲೆಗ್ ತಿಕ್ಕುಜ್ಜಿ ಅಂಡ ಹಲ್ಲಿಡು ಪುರ ಮಲ್ಪೇರು ಹೆಚ್ಚಾದಿ ಪೆಲಕಾಯ್ದ ಗಟ್ಟಿನ ಹಲ್ಲಿಡೊಂಜಿ ಪುದರ್ ಪೋಯಿ ನಂಚಿತ್ನ ರೆಸಿಪಿಂದೆ ಪನೊಲಿ ಈ ಪೆಲಕಾಯ್ದ ಗಟ್ಟಿನ. ಓಕೆ ಇತ್ತೆ ಯಾನ್ಲ ಫಸ್ಟ್ ಟೈಮ್ ಮಂತೊಂದುಲ್ಲೆ ಈ ಸೀಸನ್ಡ್ ಅವೇ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಂತೊನ್ಗ ಪಂಡದೆನ್ನಿದೆ ಮುಲ್ಪ ಯಾನ ಒಂಜಿ 2 ಗ್ಲಾಸ್ ಬಳಂತೆರಿನ ಒಂಜಿ 3 ಗಂಟೆ ಟೈಮು ನೀರುಡು ಪಾಡ್ದು ನನೆತಿದ್ದಿತ್ತೆ ಬಳಂತೆರಿ ಜಾಸ್ತಿ ಪೊರ್ತು ನನೆ ಹೊಡೆದಲೆಜ್ಜಿ ಬೇಗ ಅವು ನನೆಪುಂಡು ನೀರುಡು ಐಕ್ ಒಂಜಿ 3 ಗಂಟೆ ಪೊರ್ತು ಏನು ಮುಲ್ಪ ದೇನು ನನೆತಿದ್ದಿ ಒಂದೆ. ಓಕೆ ನೀರು ಪಾಡ್ದು ಅವಿನ ದೀಕಂಚನೆ ಈ ಮೇಟ್ ನಮ್ಮ ಬಾರದೆರೆ ಫಸ್ಟ್ ರೆಡಿ ಮಲ್ತೊನ್ಗ ನಮ್ಮ ಅವು ಆರಿ ನನೆನಗ ಮುಲ್ಪ ಈ ಮೇಟ್ ಬಾರದೆರೆ ಪುರ ನಮಕ್ ರೆಡಿ ಮಲ್ತು ದಿವೋನ್ಗ ಇತ್ತೆ ತುಲೇನ್ ಬಾರದೆರೆನ್ ಕಂತದು ಮುಲ್ಪ ಬಾಡ ಒಂದುಲ್ಲೆ ಹೆಚ್ಚಿನಕುಲು ತೆಕ್ಕಿದಿರೆಟ್ಟು ಮಲ್ಪೇರು ಬೊಕ ಕೆಲವು ಉಪ್ಪಳಿಗೆ ದಿರೆಟ್ಟು ಮಲ್ಪೇರು ಅಂಚನೆ ಕೆಲವು ಇರೆಟ್ಟು ಮಲ್ಪೇರು ಯಾನು ಜಾಸ್ತಿ ಬಾರದೆರೆಟ್ಟೆ ಯಾನು ಪೆಲಕಾಯ್ದ ಗಟ್ಟಿ ಮಲ್ಪುನು ಒಂಥರ ದಾದನ ಒಂಥರ ಟೇಸ್ಟ್ ಇಂಕ್ ಬೊಕ ಫ್ಲೇವರ್ಲು ಒಂಥರ ಡಿಫ್ರೆಂಟ್ ಆದ ಬರ್ಪುಂಡು ಇತ್ತೆ ಬಾಡದ ಐನಿಡ್ದು ಬೊಕ್ಕ ನಿಕುಲೊಂಜಿ ಚಂಡಿ ಕುಂಟು ಮತ್ತದ ನೀಟಾದ ಇರೇನು ಒರೆಸೊನ್ಲೆ ಬೊಕ ಫಸ್ಟಿಗೆ ಒರೆಸಿ ಅರ್ದಂಡ ಅವು ಪರಿ ಉಂಡು ಈ ರೈಕೋಸ್ಕರ ಪನ್ಯಾನ ಇತ್ತೆ ತುಲೆ ಮುಲ್ಪ ಅರಿಲ ನನೆತ್ತುಂಡು ಮುಲ್ಪ ಯಾನು ಪೆಲಕಾಯಿ ತುಳುವೆ ಪೆಲಕಾಯಿ ತಂದೆ ಬರ್ಕೆ ಪೆಲಕಾಯಿಲ ಆಪುಂಡು ಲಾಯ್ಕ್ ಆಪುಂಡು ಬರ್ಕೆ ಪೆಲಕಾಯಿಲ ಇಂದ ಇತ್ತೆ ಯಾನ್ ನಿಕ್ಲೆಗ್ ಕರೆಕ್ಟ್ ಅದು ಮೆಜರ್ಮೆಂಟ್ ತೋಜಾವೆ ತುಲೆ ಯಾನ್ ವೀಡಿಯೋ ತೋಜಾಯ್ ಲೆಕ್ಕನೆ ನಿಕುಲು ಮಲ್ತರಂಡ ಮಸ್ತ್ ಎಡ್ಡೆ ಆಪುಂಡು ಗಟ್ಟಿ ಇತ್ತೇನೆ 2 ಗ್ಲಾಸ್ ಬಳಂತೆರಿಕ್ ಮುಲ್ಪ ಕರೆಕ್ಟ್ ಅದು 4 ಗ್ಲಾಸ್ ತಾತು ಪಚ್ಚಿಲ್ ಪಾಡೊಂದುಲ್ಲ ಪೆಲಕಾಯ್ದ ಪಚ್ಚಿಲ್ ತುಳುವಾಯಿ ನೆಡ್ದಾರ 3 ಪನ್ಪಿನ ಅವಶ್ಯಕತೆ ಇಜ್ಜಿ ಇಂಚನೆ ಇಡಿಯ ನಮಕ್ ಮಿಕ್ಸಿಡ್ ಪಾಡ್ದು ಕಡಾಯರೆಗ್ ಹಾಪುಂಡು ತುಲೆ 4 ಗ್ಲಾಸ್ ಏನು ಪಾಡೊಂದೆ ಇಂಚ ಪಾಡ್ನ ಮಾತ್ರ ಮಸ್ತ್ ಸಾಫ್ಟ್ ಆದ ಹಳುವದ ಟೈಪ್ ಬರ್ಪುಂಡು ನಿಕ್ಲೆಗ್ ಗಟ್ಟಿ ಇಜಿನ ಒಂಥರ ಗಟ್ಟಿ ಆಪುಂಡು ಇತ್ತೆ ನಾನು ಪೊಡು ಪಂಡಂದೇನು ಅರಿನ್ ಬೊಕ್ಕ ಪಚ್ಚಿಲ್ ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪೊಡು ನಮಕ್ ಒಟ್ಟಿಗೆ ಕಡೆಪುನು ಅರಿ ಬೊಕ್ಕ ಪಚ್ಚಿಲ್ ಒಟ್ಟಿಗೆ ಕಡೆಪುನು ದಯಪಂಡ ಪಚ್ಚಿಲ್ ಇತ್ತಿನ ನೀರು ಅರಿ ತೊಟ್ಟಿಗೆ ಸರಿಯಾದ ಮಿಕ್ಸ್ ಆದ ನೈಸ್ ಆಪುಂಡು ಐಕೋಸ್ಕರ ಐದು ಬೊಕ್ಕ ಮುಲ್ಪ ತುಲೆಯಾನ ತಾರಾಯಿ ದತ್ತೊಂದೆ ತಾರಾಯಿ ಸಾಧಾರಣ ಒಂಜಿ ಎಲ್ಯ ತಾರಾಯಿ ಇಡೀ ತಾರಾಯಿ ಪಾಡೊಂದೆ ನಿಕ್ಕಲ್ನ ರುಚಿತ ಪ್ರಕಾರ ಪಾಡೊಂದೆ ಜಾಸ್ತಿ ತಾರಾಯಿ ಪಾಡ್ನನಿ ಈ ಗಟ್ಟಿ ಪೆಲಕಾಯ್ದ ಗಟ್ಟಿ ಲಾಯ್ಕ್ ಆಪುನು ಇಡೀ ತಾರಾಯಿ ಒಂಜಿ ಪಾಡೊಂದೆ ಯಾನ ಅಂಚನೆ ಬೆಲ್ಲಲ ಅಂಚನೆ ಚೀಪೆದ ಮಿತ್ತು ಪೋಪುಂಡು ಪೆಲಕಾಯಿ ಏತ್ ಚೀಪೆ ಉಂಡು ಪಂಡದ ನಿಕಲ್ ತೂದೇ ಪಾಡೋಡಾಪುಂಡು ಯಾನು ಕರೆಕ್ಟ್ ಮೆಜರ್ಮೆಂಟ್ ಪನ್ಪುಜಿ ಯಾನು ಮುಲ್ಪ ತುಲೆ ಅರ್ಧ ಕಪ್ ದತ್ತು ಬೆಲ್ಲ ದತ್ತಂದೆ ಕೆಲವು ಪೆಲಕಾಯಿ ಚೀಪೆ ಉಪ್ಪುಂಡು ಕೆಲವು ಪೆಲಕಾಯಿ ಚೀಪೆ ಉಪ್ಪುಜಿ ಅಂಚ ಏನ ಅರ್ಧ ಕಪ್ ದತ್ತಂದೆ ಬೊಕ ರುಚಿಗೆ ಬೊಡಾಯಿನ ತುಪ್ಪು ಒಂದು ಎಡ್ಡೆ ಮುಂಚಿ ಮಂತ್ರದಕ್ಕೆ ಮೇನ್ ಇಂಗ್ರೀಡಿಯೆಂಟ್ಸ್ ದಯಪಂಡ ಹೆಚ್ಚಿನ ಕ್ಲೆಗ್ ಈ ದೊಂಡೆ ಸುಡುಪುಂಡು ಗ್ಯಾಸ್ಟಿಕ್ ಇತ್ತಿನಕ್ಲೆಗ್ ಪೆಲಕಾಯ್ದ ಗಟ್ಟಿ ತಿಂದನ ದೊಂಡೆ ಸುಡುಪುಂಡು ಐಕೋಸ್ಕರ ಏನು ಮುಲ್ಪ ಒಂಜಿ ಸ್ಪೂನ್ ದಾತು ಎಡ್ಡೆ ಮುಂಚಿ ದತ್ತಂದೆ ಎಡ್ಡೆ ಮುಂಚಿ ಪಾಡಂದೆ ಅಡ್ಡೆ ಮಲ್ಪರ ಪೋರ್ಚಿ. ಓಕೆ ಇತ್ತೇಂದೇನೆ ನಮ್ಮ ಮಿಕ್ಸಿ ಪಾಡ್ದು ಕಡೆಕ ನೀರು ಬೋಡಂಡ ಮಾತ್ರ ಪಾಡ್ಲೆ ಮಿಕ್ಸಿ ಸೌಂಡ್ ಬರ್ಪುಂಡು ಕಡಾಯರ ಆಪುಜಿಂದ ಇತ್ತನ ಮಾತ್ರ ಚೂರು ನೀರು ಪಾಡ್ದು ಕಡಲೆ ಏನು ಕನ್ಸಿಸ್ಟೆನ್ಸಿ ತೋಜಾವೆ ನಿಕ್ಲೆಗ್ ಕರೆಕ್ಟ್ ಏತ್ ಬೋರ್ಡ್ ಪಂಡದು ಆತೆಕ್ ಆಪಿನತ್ ಕಡಲೆ ಇತ್ತೆ ನೆಕ್ಸ್ಟ್ ಅವರ ಕಡೆನಾಗ ಐಕೆ ಎಡ್ಡೆ ಮುಂಚಿ ಪಾಡ್ದೆ ಎಡ್ಡೆ ಮುಂಚಿ ಪಾಡ್ದು ಒಂಜಿ 2 ಸುತ್ತು ತಿರ್ಗದು ಬುಕ್ಕ ಬೆಲ್ಲ ಪಾಡ್ಗದ ಆಯ್ಪಂಡ ಚೀಪೆ ನಮಕ್ ತೂವರ ಆಪುಂಡು ಏತ್ ಚೀಪೆ ಉಂಡು ಪಚ್ಚಿಲ್ ಕಡೆ ದಾನಾಗ ಏತ್ ಚೀಪೆ ಉಂಡು ಪಂಡ ತೂದು ನಿಕುಲು ಬೆಲ್ಲ ಪಾಡಿ ಅರ್ನಾಡು ಕೆತ್ತೆ ಬೆಲ್ಲ ಪಾಡ್ದು ಪೂರ ಏನು ಕಡೆದಾಂಡು ಬಂದ ಮೂಲು ಐಕಿತ್ತೆ ರುಚಿಗೆ ಬೊಡನತ್ತು ಉಪ್ಪು ಅಂಚನೆ ತಾರಾಯಿ ಪಾಡ್ದು ಸರಿ ಅದನ್ನೇನು ಮಿಕ್ಸ್ ಮಂತನೋಡು ಒಂದು ಬಂದದೊಟ್ಟಿಗೆ ಈ ತಾರಾಯಿ ಉಪ್ಪು ಪೂರ ಕರೆಕ್ಟ್ ಅದು ಮಿಕ್ಸ್ ಆವಡು ತುಲೆ ನಿಕ್ಲೆ ಕನ್ಸಿಸ್ಟೆನ್ಸಿ ತೋಜೊಂದಿಪ್ಪು ಏತ್ ದಪ್ಪ ಉಂಡು ಪಂಡದು ಪೋಡಿಗೆ ಅವು ನಿಕ್ಲೆಗೆ ಇತ್ತು ತೆಲುಪು ಎಂಚ ಒಂದು ಪಾಡ್ವೆರಪ್ಪ ಗಟ್ಟಿ ಪಂಡದು ದಾಲ ಪೋಡಿ ನಂಚಿನ ಅವಶ್ಯಕತೆ ಇಚ್ಚಿ ಕರೆಕ್ಟ್ ಆದ ಬರ್ಪುಂಡು ಪರ್ಫೆಕ್ಟ್ ಆದ ಈ ಗಟ್ಟಿ ನಮಕ್ ರೆಡಿ ಆಪುಂಡು ತುಲೆ ಏತ್ ತೆಲುಪುಂಡು ತುಲೆ ಬಂದ ದಾಲ ಆಪುಜಿ ಬಾರದೆರೆ ಬಾಡ ದಿತ್ತಿ ನೆರ್ದಾರ ಈ ರೀತಿ ನಿಕ್ಲೆಗೆ ಈತು ತೆಲುಪಿತ್ತದಲ್ಲ ಬಂದನ್ ಪಾಡ್ದಿಯರ ಆಪುಂಡು ಬಂದ 2 ಪಿದೈ ಬರ್ಪುಂಡು ಪನ್ಪಿನ ಚಿತ್ನ ಪೋಡಿಗೆ ಲೆಜ್ಜಿ ಕರೆಕ್ಟ್ ಸೆಕೆ ಬನ್ನಗನೆ ನಿಕುಲು ನೀರು ಸೆಕೆ ಬನ್ನಗನೆ ಇಂಚ ಮಲ್ತು ದಿಯರ್ನಾಂಡ ದಾಲ ಆಪುಜಿ ಬಂದಲ. ಓಕೆ ಇತ್ತೆ ತುಲೆ ಇಂಚನೆ ಮಾತ ಗಟ್ಟಿಲ್ಲ ಮಲ್ತದು ಅವೇನೆ ಇತ್ತೆ ಬೆಯ್ಯರ್ದಿಕ್ಕ ಏನು ಮುಲ್ಪ ಪಿದೈ ದೀತೆ ದಿಕ್ಕೇಳ್ದು ಬೆಯ್ಯರೆ ತೊಂದ್ರೆ ದೀತೆ ನಿಕ್ಲೆ ಗ್ಯಾಸ್ ಇಡ್ಲ ದಿವನಲ್ಲಿ ಒಂಚೂರು ಜಾಸ್ತಿ ಟೈಮ್ ತಗೊಂಡು ಪಂಡದು ಏನು ಮುಲ್ಪ ಜಾಸ್ತಿ ಇಂಚಿನ ರೆಸಿಪಿ ಪೂರ ಮನ್ಪುಂದಿತ್ತಂಡ ದಿಕ್ಕೇಳ್ದೆ ಏನು ಬೆಯ್ಯರ್ ದೀಪನು ಇಂಚ ತೊಂದ್ರೆ ದೀದು ಈ ತೊಂದ್ರೆಡು ಇರೇನು ಪಾಡ್ದು ಗಟ್ಟಿನ ಪಾಡ್ದು ಇತ್ತೆ ಮುಚ್ಚಳ ಮುಚ್ಚಿದು ಕರೆಕ್ಟ್ ಅದೊಂದು 3/4 ಗಂಟೆ ಪೊಡ್ತೊಂದು ಬೆಯ್ಯೋಡು ಹಾಕೊಂಡು 3/4 ಗಂಟೆ ಕರಿದು
ಫುಲ್ ಚಪ್ಪೆ ಹಿಡ್ದು ಬೊಕ್ಕ ಎನ್ನಿಕ್ಲೆಗ್ ಮುಲ್ಪ ದೆತ್ತು ತೋಜ ಒಂದುಲೆ ತುಲೆ ಎತ್ತು ಶೋಕ್ ಆತನ ಪಂಡ ಒಂಥರ ಹಲ್ವಾದ ಲೆಕ್ಕ ಒಂದು ರೆಡಿ ಆತನ ಈ ರೆಸಿಪಿ ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಬೆಚ್ಚ ಬೆಚ್ಚ ಅಂತ ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಒಂಚೂರು ಅರತನಗ ಕರೆಕ್ಟ್ ಆಪುಂಡು ಮಸ್ತ್ ಟೇಸ್ಟ್ ಲಾಪುಂಡು ಚೀಪೆ ನಿಕ್ಲ ಅಂದದಿದ್ದ ಪ್ರಕಾರ ಪಾಡ್ಲೆ ಎತ್ತು ಬೋಡ ಆತೆ ಚೀಪೆ ಪಾಡ್ಲೆ ಬೆಲ್ಲ ಬೊರ್ಚಿಂದಿತ್ತಿನ ಸ್ಕಿಪ್ಲ ಮನ್ಪೊಲಿ ತೊಂದರೆ ಇಜ್ಜಿ ಓಕೆ ತುಲೆ ತೋಜೊಂದಿಪ್ಪು ನಿಕ್ಲೆಗ್ ಏತ್ ಲಾಯ್ಕ್ ಆತನ್ ಪಂದು ಒಂದೇ ಮೆಜರ್ಮೆಂಟ್ ದೆತ್ತೊಂದು ನಿಕ್ಲು ಮಂತರ್ನಂಡ ಪರ್ಫೆಕ್ಟ್ ಆಯ್ನಂಚಿತ್ನ ಬೆಲಕಾಯ್ದ ಗಟ್ಟಿ ರೆಡಿ ಆಪುಂಡು ಒವ್ವೇ ರೀತಿದ ಗಟ್ಟಿ ಆಪುಂಡು ಪನ್ಪಿನಂಚಿದ್ದ ಪೊಡಿಗೆನೆ ಬೊರ್ಚಿ ಕರೆಕ್ಟಾದ ಬರ್ಪುಂಡು ಈ ರೀತಿ ಮಲ್ತಾರಂಡ ಓಕೆ ಫ್ರೆಂಡ್ಸ್ ಏನಿತ್ತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪೊಂದು ಎನ್ನುವೆಯಾನ ಇಷ್ಟ ಆದಿತ್ತಿನ ಪ್ಲೀಸ್ ಏನ ವೀಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪಂದೇನ ಚಾನಲ್ ತೊಂದುಲ್ಲರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಅಲ್ಪನ ಇತ್ತಿನ ಬೆಲ್ಲೈಕನ್ನ ಕ್ಲಿಕ್ ಮನ್ಪುಲೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪನಾಗ ಮೂಜಿ ಆಪ್ಷನ್ ನಿಕ್ಲೆ ಬರ್ಪುಂಡ ಇಟ್ ಆಲ್ ಆಪ್ಷನ್ ನಿಕ್ಲು ಕ್ಲಿಕ್ ಮನ್ಪುಲೆ ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ 18 ಪೂರೆಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್